ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲಿ ತೆಲಿಪಾಲೆ ಕೂಸಲ್ದ ಪಂತ ಎಸಲ್ ಆಜತ್ತ ಈ ಸಂಚಿಗೆ ನಿಗಲಿನ ಮಾತಿರಲ್ಲ ಮೋಕೆಡಿದುಕೊಂಡಲ್ಲೇ ನೆಕ್ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ. ನಮ್ಮ ಚರಿಷ್ಮಾ ಬಿಲ್ಡರ್ಸ್ ಅಂಚದ್ರನೆತ್ತ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲಿ ತೆಲಿಪಾಲೆ ಕೂಸಲ್ದ ಪಂತ ಎಸಲ್ ಆಜಿ ಅಂಚನೆ ಲೇಸಿಗೆ ಬಲದಿಂಜಾದಿನಕುಲು ತೆರಾಣ ಕೂಟಾದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಅಗಲಗ್ಲ ಸೊಲ್ಮೇನ್ ಪನೊಂದು ಮರ್ಗಿಳ್ಳಿ ಸಹಕಾರ ಕೊಡ್ತೀನಿ ಅಂಚಿತ್ತಿನ ಮಾತೆರೆಗ್ಲ ಸೊಲ್ಮೇನ್ ಪನೊಂದು ತೀರ್ಪುಗಾರರನ್ನ ಕಲಕ್ಕೆ ಎದುಕೊಂಡೊಂದಿತ್ತೆ ವೇದಿಕೆ ಬರ್ರೆ ಒಲ್ಲೇರಿ ಶ್ರೀ ಶಾಸ್ತಾರ ಕಲಾವಿದರು ಶಾಸ್ತಾವು. తెరిదినకులు పొక్కడానికి పునాన తిండేనా పశుపతి చికిత్సాలయాన్ దయవండే ಗೊತ್ತುಂಡೆ ಎನ್ನೊಂಜಿ ಯೋಗ ವನ್ಪುನಿ ಬೀಜ ಭೋಜನನೆ ಕೊರಂಟು ಫ್ಯಾಕ್ಟ್ರಿಡಿ ಪೊರ್ಲುದ ಪುನು ನಡುಟು ಯಾನೊರಿ ಆನು ಮಗೆ ಯೋಗತ ಒರೆ ಸುಂದಾನೆ ಏಪಲ ಈತು ಬರ್ತುಗು ಬರ್ಪ ಇನಿ ಒಂಜಿಲ ತೋಜ್ಜ ಅಲ್ಲೇ ತೋಜಿ ಪನ್ನಾಗ ಈ ನಟ್ಟಿದ ಕಂಡು ನೇಜಿ ಬಾಡ್ದೆ ಬರ್ಪನ ಪೊಂಜೊಲ್ಲಕ್ಕ ಸಾಲ್ದು ಬರಂದಿಲ್ಲ ಪೊನ್ನೊಲು ದನಿ ವಾಸನ್ನ ಬೇಲೆಗೆ ಪೊರ್ತಾನ್ ಬೇಲೆ ಸುರುಮನ್ಪುಗನ ಬೇಲೆ ಸುರುಮನ್ಪುಗ ಬೇಲೆಗೆ ಪೊರ್ತಾಯಿನತ್ತು ಈ ಪೊರ್ತಾದು ಬತ್ತಿನಿ ಇರಯ್ಯ ನಾನು ಮಂಗೆ ಅನ್ಪೇರು ಮಗಳು ವಾಸನ್ನ ದಾನೆ ಬಸ್ಸು ತಿಕ್ಕಿಜಿಂದಿ ಅನಂದ ತಿಕ್ಕುವ ಅಂದದೆ ನಿನ್ನ ಏಪಲ ಮುಗಿಯರಜ್ಜಿ ಬಸ್ ತಿಕ್ಕುಜಿ ಒಂದು ಯಾನ್ ದನಿಟ ಒಂದು ನಿಕ್ಕೆ ಪೊಸತ್ತು ಬಸ್ದೇ ಪಾದು ಬರೋಡ ಶೇ ಅರೆಗ್ ಬಂಗ ಬಂದೆ ಶೇ ಅರೆಗ್ ಬಂಗ ಬಂದೆ ಈತ ಪಂಡಿಲಕ್ಕ ನಿಕ್ಕಾರ ಬಸ್ ತೇದು ಕೊರ್ಪೇರ ಓ ದೂರ ಒತ್ತಾರೆ ಯಾನಿಜ್ಜನ ಶೇ ಅಂಚು ಮಿಷನ್ ಒತ್ತಾರೆ ಆಚಿರಿ ಅವೇನೇ ಪನ್ನಿ ಯಾನ ಮೂಲಕ ಅಂತಿದೀತ ಓಡೆವಲ ಈ ತಪ್ಪಾರಿತಿ ಬಲ ಬಲ ಚಳಿ ಚಳಿ ಚಳಿಯ ಗೆಳತಿಯ ನಿನ್ನ ಆಜಿರಿ ಪಾಡೋಡು ಅವ ಕಾಂಡೆ ಫಲ ಹೇಗೊಂದಿನ ಕಲ್ಪವೆ ಬೆರೆಸಿಲೆ ಬೇಗ ಲೋಡು ಬಾರಂಡು ಚೆನ್ನೈಗೆ ವಾಸನ್ನ ಓ ಎಲ್ಲ ಬರ್ಪುಜಾವೆ ನಾನು 5 ದಿನ ರಜಾನಾ ಶೇ ಅಂಚತ್ತಿಯೇ ಮಗ ಒಂಜಿ ದಿನ ಎಲ್ಲ ಮಾತ್ರ ನಾನು ವಿಷಯ ಎಂಜಿನದೆ ಎಂಕ್ ಏನಂತ ಒಂಜಿ ಪಾಲ್ ಬರ್ಪುಂಡಿಯೇ ಎಂಚ ಏನಂತ ಒಂಜಿ ಪಾಲ್ ಬರ್ಪುಂಡು ಇನ್ನಂತ ಬೇರೆ ಪಾಲು ಬರ್ಪುನು ಏರ್ ವಿಜಿ ಪಾಲ ಅಂಚತ್ತಿಯೇ ಮಗ ಏನಂತ ಒಂಜಿ ಆನ್ ಪಾಲ್ ಬರ್ಪುಂಡು ಅತ್ತಿದೆ ನಿನ್ನೆಂಚಿನ ಕರಾಳಿಸ್ತಾವ ಪುನಃ ವಾರ ಗೋರ ಒರಿಯೊರಿಯ ತುವೇರ ಬರ್ಪೇರಿ ಅಂಚತ್ತಿಯೇ ಎನ್ನೊಂಜಿ ಅಮ್ಮೇರುಲ್ಲೇರತ್ತ ಎಂಚ ಎನ್ನೊಂಜಿ ಅಮ್ಮೇರು ಒಂಜಿತ್ನಾನೇ ಪೊರ್ಲುದೆ ಸಾರ ಇತ್ತನ ಬಂಗ ಶೇ ಅಂಚತ್ತು ಅರೆ ಗೋವುಲ ಪತ್ತುಜಿ ಅಂಚ ಅಂಚ ಈ ಸತಿ ನನ್ನ ಎಡ್ಡೆ ಟೀಮ್ ತುದು ಕಟ್ಟೋಡು ಬಂದುಲ್ಲೇರ್ ಎಂಚ ಎಡ್ಡೆ ಟೀಮ್ ತುದು ಕಟ್ಟೋಡು ಬಂದುಲ್ಲೇರ್ ಎಡ್ಡೆ ಟೀಮ್ಗೆ ಕಟ್ಟನಂಡ ಈ ಸರಿ ಚೆನ್ನೈ ಸೂಪರ್ ಕಿಂಗ್ ಕಟ್ಟೆರವನ್ ಪಾರ್ಸೋಕ್ ಬಲ್ತೊಂದುಂಡು ಎಂಚಿನೆ ವಾಸನ್ನ ಏಪತ್ತುನಲು ಕುಸಲೇರ್ನ ವಾಸನ್ನ ಓ ಈ ಸತಿ ಗ್ಯಾರಂಟಿ ಸೆಟ್ ಆಪುಂಡಿ ಸೆಟ್ಟ ಮುಟ್ಟ ಮೂಲುಲ್ಲತ ವಾಸನ್ನ ಓ ಯಾನೊಂಜಿ ವಿಷಯಗೇಂಡೆ ಎಂಚಿನದೆ ನಮ್ಮ ದನಿ ನಿಲ್ಲಡ್ ಕಲ್ವೇರ್ ಹೋಗುದರಿಗೆ ನಿಕ್ಕೆಂಚ ಗೊತ್ತು ಎಂಚ ಅಲ್ಲಿಗೆಂಚ ಗೊತ್ತು ಅಲ್ಲ ಒಟ್ಟಿಗೆ ಕಂಡರೆ ಹೋತಲ್ ಅಂದ ಹೆಚ್ಚಿನದೆ ಏರ ಕೇನ್ನೇನು ಎಂದಾಲಿ ಎಂಕ್ವೈರಿ ಮನ್ಪುನು ಅಂಚತ್ಯ ವಾಸನ್ನ ಓ ಅಕ್ಕನಿಲ್ಲಡ್ 1 ಲಕ್ಷ ಕ್ರಯದ ನಾಯಿತದಲ್ಲ ಕಲ್ವೇರ್ ಬೈದೇರಾ ಎಂಚ 1 ಲಕ್ಷ ಕ್ರಯದ ನಾಯಿತದಲ್ಲ ಕಲ್ವೇರ್ ಬೈದೇರಾ
ಅಕ್ಕಲು ಕಲ್ವೇರು 1 ಲಕ್ಷ ಕ್ರಯದ ನಾಯಿನೇ ಕಂಡೊಂದು ಗೊಂತೀನಿ ವಾಸಣ್ಣ ಓ ದನಿ ಸಂಬಳ ಕೊರಂದೆ ಇತ್ತೆ 4 ತಿಂಗೋಲಾಂಡು ದನಿ ಸಂಬಳ ಕೊರಂದೆ ನಿಕ್ 4 ತಿಂಗಳು ನಿಕ್ ಲಿಂಕ್ ಎಂಚಿನೆಯ ಸೇ ದನಿ ಸಂಬಳ ಕೊರಂದೆ 4 ತಿಂಗೋಲ ಆಯ್ನಿ ಬನ್ನಿ ವಾಕ್ಯನು ಪರಿಪೂರ್ಣ ಅದು ಪನ್ನೋಡು ಅರ್ಧ ಬಂಡ ಅರ್ಥವೇ ತೇಪುಂಡು ನೇಯ ದನಿ ಸಂಬಳ ಕೊಡ್ತೀರಿಂದ ಎಂಡ ಮನ್ಪುನತ್ತು ಪೋದು ದನಿನ ಬತ್ತಲೆ ದಾನಿ ಎಂಗಳು ಪಾಪದ ಕುಲ್ ಬಂತು ಪನ್ಪಿನ ಪೂರ ಕೇನೊಂದು ಏನದಾರ ಯಾನ್ ಪನ್ನಿನಿ ದನಿ ಸಂಬಳ ಕೊಡ್ತಿದ್ದೀರ ಸಂಬಳ ತೆಪ್ಪದು ಕೊರ್ರೆ ಬನ್ನಿ ನೀಡಡ ಏ ಯಾನು ತಪ್ಪು ಅನ್ನತ್ತು ದನಿನ ವೀಕ್ನೆಸ್ ಬೋದು ಪತ್ತಲೆ ಕಾಸ್ ತಿಕ್ಕುವನ್ನಿ ದಾದ ವೀಕ್ನೆಸ್ ಇಂಚ ಕೇನಿ ಇಂಚ ಕಾಸ್ಕೆಂಡ ಕೊರ್ಪುನ ಜನ ಅತ್ತಾರು ಯಾರು ಬರ್ನಗಾರನ ಬೆರಿ ಬುರೋಡು ಬೆರಿ ಬುರ್ದಲ್ಲ ಕೊರ್ಚಿಂದ ಪೂಜೋಡು ಪತ್ತರು ಮಂಗೆ ಮನ್ಕೊಡು ಆ ಜನ ಮಂಗೆ ಮಂತನ ಆ ಜನ ಕಾಸ್ಕೊರಂದೆ ದಾನೆ ಆ ಜನ ಕೊಡು ಆ ಜನ ತಮ್ಮೇರ್ಲ ಕೊರೋಡು ಹಾ ಇತ್ತೆ ಮಂಗೆ ಮನ್ಪೋಡು ಮಂಗೆ ಸುಲ್ಲಾಬರೇನ್ ಮಂಗೆ ಮನ್ಪೆರೆ ಹಾ ಅವ ಸರಿ ಹಾ ಸರಿ ಫುಲ್ಲು ಆರು ಬರ್ನಾಗತ್ತ ಕಮಲ ಯಾನ್ ಸಿರ್ಪಿದೆ ಪೋಪೆವ ಈ ಬೇಗ ಪೋ ಬೇಲಂದುವೆ ಬರ್ಪುನಿ ಪಿದೆ ದನಿ ಬತ್ತೀರಿ ಬೆರೆಸಿ ಬೇಗ ಬೇಲ ಅವಡು ಆಂಡು ಕಲ್ಲಡ್ಕದ ಗೊಂಬೆ ಬತ್ತೀನಿ ಹಲೋ ಹನ್ನೊಂದು ಭೋಜ ಫ್ಯಾಕ್ಟ್ರಿದ ದನಿ ಬೀಜ ಭೋಜನೆ ಬಾತಿರ್ಲಿ ಎಂಚ ಯಾನು ಹುಷಾರ್ಲಿ ಎನ್ನ ಬೀಜದ ಅವಸ್ಥೆ ದುರವಸ್ಥೆ ಆತಂಡಿ ಬಿಸ್ನೆಸ್ ಪೂರ ಡೌನ್ ಆತಿ ದಾಳ ನಡಪುಜಿ ಎಕ್ಸ್ಪೋರ್ಟ್ ಫುಲ್ ಉಂತುದುಂಡು ಪಿದಾಯ್ ಪಿನ ಇಜ್ಜೆ ಇತ್ತೆ ಕಂಪ್ಲೀಟ್ ಉಂತುದುಂಡು ತೂಕ ಸತಿ ಆವು ಒಪ್ಪೆ ಬೇಲ ಒಂದು ಕಮಲ ಇದು ಕಮಲ ಕಮಲಲ ಲಂಗ ಜಲ ಜಲ ದನಿಗಳ ಚಡ್ಡಿ ಫಲ ಹೋದು ತುಯ್ಯನದ ತೂ ಅಂದ ಮಾತೆಲ್ಲ ತುಯ್ಯರು ಫ್ಯಾಕ್ಟ್ರಿದ ಅತ್ತೆ ಕಮಲ ನಿಕ್ಕೆ ಅನಿ ಏತ್ತು ಸರ್ತಿ ಬಂತೆ ಹಾಂ ಫ್ಯಾಕ್ಟ್ರಿಗೆ ಬೇಲೆಗೆ ಬಂದಾಗ ಲೂಸ್ ದ ಡ್ರೆಸ್ ಮಾಡೋದು ಬರ್ರೆ ಬಲ್ಲಿಂದು ಈ ಲೂಸ್ ದ ಡ್ರೆಸ್ ಮಾಡೋದು ಬರ್ಪಿನಿ ಬೇಲೆ ಮಲ್ಪನಾಗ ಮೆಷಿನ್ದಾಗ ಆಯ್ತಾಡೆ ಬೋಪಿನಿ ನಿನ್ನ ಲೂಸ್ ದ ಡ್ರೆಸ್ ಆ ಮೆಷಿನ್ಗೆ ತಿಕ್ಕೊಂಡು ಈ ಬಜಿ ಮೈಟ್ ಆಪಿನಿ ನೇನು ಮಾತ ಇಂಕ ತುಯ್ಯರೆ ಯಾನು ಉಲ್ಲೆನಯ್ಯ ಯಾನಿದ್ದೇನೆ ಅದಮ್ಮ ಅತ್ತ ಅಂಚತ್ತು ಸರಿ ತಂಚ ಆನಿನ್ನ ಎನ್ನಿಲೆ CC ಕ್ಯಾಮೆರಾ ರೆಕಾರ್ಡ್ ಹಾಕೊಂಡು ದಾದಾವಾದಿರ ಯಾನು ಎಂಜಿನ ಬನ್ನಿ ಎಂಚ ಯಾನು ಪಾಂತೀನಿ ಎಂಚಿನ ಬಂಡಾರು CC ಕ್ಯಾಮೆರಾ ಕೂಲೆ ಬನ್ನಿ ಒಂಜಿ ವೇಳೆ ದಾಲ ಹೆಚ್ಚು ಕಡಿಮೆ ಆಂಡ ಅವೇನು ಮಾತ ತುಯ್ಯರ ಯಾನು ಯಾಪಲ ಫ್ಯಾಕ್ಟ್ರಿ ಉಪ್ಪೆನ ಬನ್ನಿ ಅಂಚ ಅಪರ್ಥ ಮಲ್ತುನ್ವಿ ಮೂಜಿಗಾಸ್ತಾಯಿ ದನಿ ಸಂಬಳ ಕೊರ್ಲೆ ದನಿ ಸಂಬಳ ಕೊರ್ಲೆ ದನಿ ಸಾಲದಕ್ಲೆ ಕೊರ್ರೆ ದನಿ ಸಂಬಳ ಕೊರ್ಲೆ ದನಿ ಸಂಬಳ ಕೊರ್ಲೆ ದನಿ ಮಾರ ಇದೆ ಈ ನಮೂನೆಯನ್ನ ಪಿರಾರ್ದು ಸಂಬಳಕ್ಕೆ ಅಂಡ ನಾನು ಎಂಚ ಕೊರ್ಪಿನಿ ಕಮಲ ಎದುರು ಬಲ ದನಿ ಇರ್ನ ಪಿರೌಡೆ ತಿರುಗಂಡ ಇರ್ ಸಂಬಳ ಕೊರ್ಪರಂದು ವಾಸನೆ ಪಂಡಿರ್ ದನಿ ಏನು ಈ ಮೂಜಿಗಾಸ್ತಾಯ ಬನ್ಯಾ ಮತ್ತೆ ಯಾನು ಸಂಬಳಕ್ಕೆ ನೀನು ಕೊರುವೇರು ಬನ್ನಿ ದನಿ ಸಂಬಳ ಕೊರ್ಲೆ ದನಿ ಸಂಬಳ ಕೊರ್ಲೆ ಈ ನಮೂನೆಯನ್ನ ಕೈ ಪೂಜೆ ಸಂಬಳ ಎಂಚ ಕೊರ್ಪಿನಿ ಅವಳ ವಾಸನೆ ಪನ್ನಿ ದನಿ ಇಂಚ ಪೂಜೆ ನೀರು ಸಂಬಳ ಕೊರ್ಪರಂದ ಪೂಜೆ ಇರ್ಲ ಮೇಲೆ ಬಂತೀನ ನಡೆ ಪೂರ ಯಾನೆ ಪನ್ನ ನಿನ್ನ ಸ್ವಂತದ ಲಜ್ಜ ಯಾನ್ ಬೋದು ಗುವೆಲ್ಲ ಆಗ್ಯಾರಂತ ಲಾಗಿವನ ನಿನ್ನ ಸ್ಟೈಲ್ ದೆ ಕೇನ್ ಪೋಲ ಇಟ್ಟೆನ್ನ ಸ್ಟೈಲ್ಗೆ ಏನಡ ಕೇನ್ ಬಕ್ ಎಂದದೆ ಸಂಬಳ ಒರ್ಲೆ ಒಂಜತ್ತು ರಡ್ಡತ್ತು ಮೂಜಿ ತಿಂಗಳಂಡು ಸಂಬಳ ಒರ್ಲೆ ಬೆನ್ಪಾಯಿರ ತಿರುನು ಸಂಬಳ ಒರ್ರ ತಿರುಜ ಸಂಬಳ ಒರ್ಲೆ ಬನ್ನಿ ಕಮಲ ಟೈನುದು ಕಟ್ಟಾತನ್ ಎಂಚ
ಐನೂದು ಕಟ್ಟಾತನ್ ಗಮ್ತೆ ಪಾಡಿ ಅಂಚತ್ತಿ ಐನೂದು ಕರ್ತು ಕೊಡ್ತೇರು 500 ಕರ್ತು ಕೊಡ್ತೀನ ಅಂದವು ఒక 500 ಕರ್ತು ಕೊರಂದೆ ಮುರಾಣಿ 1 ಗಂಟೆಗೆ ಬತ್ತದ 1 ಬರಕ್ಕೆ ಫುಲ್ ಕಬೋತು ಜನ ಅಂಚತ್ತಿದಾನೆ ಎನ್ನ ಬಾಲೆಗೆ ಹುಷಾರಿಜ್ಜಿ ಐಕ ಅಮ್ಮ ಫೋನ್ ಬಂದರು ಅಂಜ ಪೋಯಿನಿದ್ದಾನೆ ನಾನು ಬಾಲ ನಿನ್ನ ನಮ್ಮ ಇದೆ ಬುಲಿಬುಲು ಎನ್ನ ತ್ಯಾನಲೆಗೆ ಕನಿಕರೋಡು ಕಂಪನಿ ಕೊರ್ನಿ ಕನಿಕರ ಪಾಪಿ ಮೊಲ್ಲ ಮಿತ್ತನಿ ಕನಿಕರ ಪಾಪತೋಜು ಮೋಲು ಮಿರಾಣಿ ಮುರಾಣಿ 1 ಗಂಟೆ ಬತ್ತು 1 ಬರಕ್ಕೆ ಓಡೆ ಬೋತೀನಿ ಗೊತ್ತು ನನಗೆ ಪಡಿ ಬಾಲೆಂತಿಯಾರ ಬೋತಿನ ಮೋಲು ಮೋಲು ಕಂಚಲ್ದ ಬಾಲೆ ಪಿಕ್ಚರ್ ಬೋತೀನಿ ಕೂಡ ಅಲ್ಪ ಮೊಲ್ಲ ಟಿಕೆಟ್ಗೆ ಕೌಂಟರ್ ಗಲಾಟೆ ಸುಲ್ವಾನ್ ಬನದೆ ದನಿಕುಲ್ಲ ಸುಲ್ವಾನ್ ಕಂಚಿಲ್ಲ ಬಾಲೆ ಬತ್ತ ಅತ್ತದಾನಿ ಯಾನ್ ಪಿಕ್ಚರ್ಗೆ ಪೋತೆ ಬಂಡದು ಇರಗೆಂಚ ಗೊತ್ತು ಯಾನ್ ಲಾನಿ ಬಾಲೆಂತಿಯಾರೆ ಪೋತೆದಿ ಯಾನ್ ಲಾನಿ ಕಂಚಲ್ದ ಬಾಲೆ ಪಿಕ್ಚರ್ಗೆ ಪೋದಿತ್ತೆ ಶೇ ಇರೆಗೆ ಫಸ್ಟೇ ಬಂಡ್ರದಾನೆ ಯಾನ್ ಆ ಲೈನ್ ರಶ್ ಇಡುಂತುದು ಟಿಕೆಟ್ ದೆಪ್ಪುನ ಬದಲು ಇರಡನೆ ದೆಪ್ಪದು ಅತ್ತ ದೆಪ್ಪವರಪ್ಪ ದೆಪ್ಪವರು ನಿಕ್ಲಿಗೆ ಈ ನಮ್ಮನೆ ಸಲ್ಗೆ ಬುಂಡ ಎನ್ನ ಪೂರ ದೆಪ್ಪದು ಕಡಪ್ರಾರಿ ಕಮಲಾ ಪೋ ಬೇಲೆ ತುಲ ವಾಸು ಮುಲುಕುಲೊಂದು ಮೂಸವೇ ನಾನು ಮೂಸವೇ ಜನ ತಿಕ್ಕಂದಿನ ಕರ್ಮ ಹೋದೀತೀನಿ ದೆತ್ತು ದಕ್ಕದು ಏಪನಿ ಕಲ್ಲಡ್ಕದ ರಮೇಶ್ ನನ್ನ ಗೊಂಬೆ ವೀಲಕನೇ ದನಿ ಪೋಂಡು ಅಲ್ಲ ಸನಿ ಬತ್ತೀನಿ ಸರಿ ಸೇಲಮುರ್ದಿ ಗಿಲ್ರಾಜಿ ಅವರೊಂದುಲ್ಲೆ ನಿನ್ನ ಸೀರೆದ ಕಂತಿದೆ ಅಯ್ಯ ಅಯ್ಯೋ ವಸನ ಉಂಟುಂಟ ಹಾಲು ಪಿದೇವರಡು ಬಕ್ಕಿ ಬೋ ಶ್ಯೇ ಅಂಚೆತ್ತು ವಸನ ಆಯನ ಸೀರದ ಕಂತು ಬಾಕಿಂಡು ವಸನ ಯಾನ ಉಲೈಡ್ ತೆಗೆದುಕೊಳ್ಳುವೆ ಉಳ್ಳೆಂದು ಒಂಜಿ ಮನೋಚಿ ಯಾನುಲ್ಲ ಬೋ ವಾಸಣ್ಣ ಓ ವಣಕಂ ಹ ವಣಕಂ ಯಾನ್ ಥ್ಯಾಂಕ್ ಯು ಬಂತಿಜಿ ವೆಲ್ಕಮ್ ದೇ ಅಂಚಕ್ಕೆ ಮಗ ವಣಕಂ ಪಂಡ ನಮಸ್ಕಾರ ನಿಕಲ ತಮಿಳ್ನಾಡದ ವಣಕಂ ಅಂದಮೆ ಓ ಮುತ್ತು ಆ? ತಾನೆ ಮೋನೆಡಿ ಬಾರಿ ತೆಲಿಕ ಕೂಲಿ ದಿರ್ತದೋಜು ನೀನಿ ಬಾರಿ ಸೋಕುದ ಮಾಲುಂಡು ಬ್ಯಾಗಡ್ ಎಂಚ ಬಾರಿ ಸೂಪರ್ ದ ಮಾಲುಂಡು ಬ್ಯಾಗಡ್ ಫಾರಿನ್ದನ ಕಂಟ್ರಿಯಾ ನಿಂಗು ನತ್ತಿ ಮಗ ಸೀರೆ ನಿಂಗು ನತ್ತು ತುತ್ತುನ ತುತ್ತುನ ಬಾರಿ ಸೋಕುದ ಮಾಲ ವೈದನು ಹಾ, ಹಾ. ಪೊಡವೆಗಳು ಕ್ರೀಮ್ ಹಚ್ಚಿ ಮೊಡವೆಗಳು ಮೊಡವೆ ಅತ್ತಿ ಮಗ. ಪೊಡವೆ ಪಂಡ ಸೀರೆ ತಮಿಳ್ನಾಡದ ಭಾಷೆ ನಲ್ಲ ಸೀರೆ ಬಲೆ ಜೀವ ಫ್ರೆಶ್ ವಾಸಣ್ಣ ಏನ ಬಂಗುಡೆನ ಸೀರೆ ಸೀರೆ ಮೇಡಮ್ ಒಂದು ಭಾರತಿ ಸೀರೆ ಹ? ಭಾರತಿ ಸೀರೆ ಇಟ್ಟ ಭಾರತಿನ ಸೀರೆ ಮಾಪಾದು ಈರು ಸೀರೆ ಅವತ್ತೊಂದು ಬತ್ತಿನ ವಾ ಭಾರತಿ ಭಾರತಿನ ಸೀರೆ ಅಂದ ಅಂಚತ್ತಿ ಮಗ ಭಾರತಿ ಸೀರೆ ಪಂಡ ಸೀರೆದ ಪುದರ್ ಸೀರೆದ ಬುಧ ಆ ಮೇಡಮ್ ಹಾ. ಇಂತ ವಿಶೇಷತೆ ದಾದ ಗೊತ್ತುಂಡೇರೆ ಅದೇ ನಿಕುಲು ಆರತಿ ಮಲ್ಪುನಗ ತುತ್ತುನ ಸೀರೆನೇ ಒಂದು ಭಾರತಿ ಸೀರೆ ಏ ಮುತ್ತು ಆ? ಒಂದು ಆರತಿ ಮಂತ್ನಾಗ ತುತ್ತುನ ಸೀರೆನಾ ಅಂದು ಅಂಚನ ದೇವಸ್ಥಾನ ಪೋನಾಗ ಒಂದು 21 ವಾರ ಹಾಪುಜಿ ತುತ್ತೊಂದು ಹೌದೇ ಆರತಿ ಆಯ್ನ ಬೆರಿಕೆ ಮಾಪೊಚ್ಚ ಅಂಚತ್ತಿ ಓಲ್ಲ ತುತ್ತೊಲಿ ಹಾಪುದ ಹೆಂಗೆ ಮಂಗೆ ಅನ್ಬು ಹಾ ಏ ಸೂಪರ್ ಏ ಆಸಾನ್ ಸುರುತಾನೆ ನಾದುಲ್ಲ నేర్తిల తెలుపుద సిరిజ్జే
ನೆರ್ತಿಲ ತೆಲ್ಪುದ ನಮಡ ಮಾತೊಂಡು ನರಿ ಜೆರ್ರಿ ಗರ್ರಿ ಪೂರುಂಡು ನೆರ್ತಿಲ ತೆಲ್ಪುದ ಮೇಡಮ್ ಒಂದು ಕೊಯಂಬತ್ತೂರ್ದ ಸೀರೆ ಪುತ್ತೂರ್ದ ಸೀರೆ ಪುತ್ತೂರ್ದ ಕಲ್ಲಡ್ಕದ ಕೊಯಂಬತ್ತೂರ್ ಚೆನ್ನೈ ಭಯಮತ್ತೂರು ಚೆನ್ನೈದ ಸೀರೆ ಚೆನ್ನೈದ ಸೀರೆ ಮೇಡಮ್ ಓ ಈ ಸೀರೆದ ವಿಶೇಷತೆ ದಾದ ಪಂಡ ಈ ಸೀರೆದ ವಿಶೇಷತೆ ದಾದ ಪಂಡ ಮೆಲ್ಲವ ಲಿಂಕ್ಲ ಗೊತ್ತಾವ್ರು ಈ ಸೀರೆದ ವಿಶೇಷತೆ ದಾದ ಪಂಡ ಈ ಸೀರೆని ಎದುರು ತುತ್ತೆರೆ ಪಿರೌಡ್ ತುತ್ತೆರೆ ಬೊಕ ಎದುರು ಓಪನ್ ಅಂಚ ಅತ್ತೆ ಪಿರೌಡ್ ತುತ್ತಿನೇ ಸುತ್ತುದು ಎದುರು ಬರ್ಪುಂಡು ಇತ್ತ ಪಿರಾಡು ತುತ್ತಿನಾನೆ ಸುತ್ತು ಎದುರು ಬರ್ರೆಂಚಿನ ಮನೋಲಿದ್ದ ಬೂರು ಬರ್ಪು ನಾವು ಸೀರೆ ಮಂಗ್ಯ ಸೀರೆ ಎಂಚಂಡು ಏ ಸೂಪರ್ ಏ ನಾದುನ ನೆರ್ತಿಲ ತೆಲ್ಪುದೆಜ್ಜೆ ಪಣ್ಣಗ ಪೊಂಜೋಲೆಗೆ ಸೆಲೆಕ್ಟ್ ಮಾಡ್ಕೊಂತ ಲೇಟ ಸುಲಭ ಹತ್ತು ಜಾನ ಮಾತ್ರ ರಪ್ಪ ಓಕೆ ಸೀರೆ ಲೇಟ್ ಉಂಡು ಉಂಡೆ ಮೇಡಮ್ ಒಂದು ತೆಲಂಗಾಣದ ತೆಲ್ಪುದ ಸೀರೆ ನರಿಂಗಾನದ ನರಿಂಗಾನ ಅತ್ತಿ ತೆಲಂಗಾಣ ಆಂಧ್ರದ ಮೇಡಮ್ ಇದು ತೆಲಂಗಾಣದ ತೆಲ್ಪುದ ಸೀರೆ ಉಂದೇ ನೀರು ತುತ್ತೊಡು ಪಂದೇಜ್ ಬಲ್ಲೆಡ್ಕೊಂದು ಆಜಿರ್ ನಾನು ಅಂಚ ಅತ್ತಿ ಲೈಟ್ ವೇಟ್ ಸಾರಿ ಮೇಡಮ್ ಮೇಡಮ್ ತುತ್ತರಾಯ್ಜಿ ಈ ಸೀರೆದ ವಿಶೇಷತೆ ಗೊತ್ತು ಪಲ್ಲೆ ಈ ಸೀರೆದ ವಿಶೇಷತೆ ಎಂಚ ಪಂಡ ಮೇಡಮ್ ಈ ಸೀರೆ ಅಂತ ತಂದು ಪೋಂದು ಪೋರ್ ಬಂದಿನ್ನಿಲೆ ಮೇಡಮ್ ಇರ್ನ ಮೇಟ್ ಸೀರೆ ಉಂಡುಂದೇ ಗೊತ್ತಾ ಪೂಜಿ ಫುಲ್ ಓಪನ್ ವಿಮಲ ಈ ಸೀರೆ ತುತ್ತುನಾಗ ಹೆಂಕೊಂಜಿ ನೆನೆ ಪುಡುಪ ನೋಡವ ದಾಯ್ಗು ಓಪನ್ ಹತ್ತಿಯೇ ಸೀರೆ ತುತ್ತರಾಯ್ಜಿನ ಸೀರೆದಾಗ್ ಎಂಚ ಸೀರೆ ತುತ್ತರಾಯ್ಜಿನ ಸೀರೆದಾಗ್ ಲೈಟ್ ವೇಟ್ ಸಾರಿ ಅಂಚ ಬನ್ನಿ ಲೈಟ್ ವೇಟ್ ಸಾರಿ ಓಕೆನಾ ಬೇಡಮ್ಮ ಛೇ ದಾಪು ಜಾನಿನಿ ಸೀರದ ಬೇರೆ ನೆರ್ದು ತೆಲ್ಪುದೆಜ್ಜೆ ಎಂಚ ನೆರ್ದು ತೆಲ್ಪುದ ಇರೆಗೆ ನೆರ್ತು ತೆಲ್ಪುದ ಬೋಡಂಡ ಅವಳು ಗೋಯಲ್ದ ಬಲೆ ಉಂಡು ಪೋದು ತುತ್ತುಲಿ ಬಗಂಜಿನೇ ತೆಲ್ಪು ತೆಲ್ಪು ನೀರು ದೋಸೆ ಸುಂದುಲ ಅಂಡ ಸಮಯ ಯಾನೊಂದು ಕೇಳಿ ಸೀರೆ ಮಾತ್ರನಾ ನಿಂದ ಆನುಲ್ಲ ಐಟಮ್ ದಾಲಜ್ಜ ಇಚ್ಚುವಲ್ಲ ಪ್ಯಾಂಟ್ ಶರ್ಟ್ ಬರೋದು ಆಲಜ್ಜ ದಾನೆ ಪಂದೆ ಮಾತಲ್ಲ ಉಂಡು ಆಂಡ ಆನುಲ್ಲ ಐಟಮ್ ಯಾನ್ ಇಡೆ ಪತ್ತೊಂಬೈಚಿ ದಾಯ ಪಂಡ ಮೂಲ ಪೊಂಜೋಲ್ನ ಜನಸಂಖ್ಯೆ ಜಾಸ್ತಿ ಇರುತ್ತೆ ಅಂಚ ಆನುಲ್ಲ ಐಟಮ್ ಇರೆಗು ಬೋಡಾಂಡ ಅವು ಟೌನ್ ಹಾಲ್ದ ಪಿರೌಡು ತಿಕ್ಕು ಟೌನ್ ಹಾಲ್ದ ಪಿರೌಡು ಮೈದಾನ ಆತಿ ಅಂಚಕ್ಕಿ ಮೈದಾನದ ಆಮೆಟ್ ಟಾಯ್ಲೆಟ್ ಆತಿ ಅಂಚ ಹತ್ತು ಮಾರ ಓಲ್ ಒಂದು ತಿಕ್ಕು ನೋಡ್ಬೋದಕ್ಕೇನು ಅಂಗಡಿ ಅಂಚ ಅಂದೆ ಅಲ್ಪದ ವಿಶೇಷತೆ ದಾದ ಪಂಡ ಮಿತ್ತಡು ಪ್ಯಾಂಟ್ ತಿರ್ತಡು ಶರ್ಟ್ ಎಂಚ ಮಿತ್ತಡು ಪ್ಯಾಂಟ್ ತಿರ್ತಡು ಶರ್ಟ್ ಎಂಕುಲು ಮಿತ್ತಿಡು ಶಾಟ್ ತಿರ್ತಿಡಿ ಬ್ಯಾಂಟ್ ವಾಟ ನಿಕಲ್ನ ಉಲ್ಟಾನಾ ಅಂಚತ್ತು ಮಾರಯ ದೇವಾಸನ್ನ ಎಂಕಲ್ನ ಪಂಡ ರಡ್ಡು ಮಾಲ್ಗೆದ ಅಂಗಡಿ ಅಂಚ ಮಿತ್ತದ ಮಾಲ್ಗೆಡು ಪ್ಯಾಂಟ್ ಮಾರ್ನು ತಿರ್ತದ ಮಾಲ್ಗೆಡು ಶರ್ಟ್ ಮಾರ್ನು ಅಂಚ ಮಿತ್ತ ಪ್ಯಾಂಟ್ ತಿರ್ತ ಶರ್ಟ್ ಯಾಲೇನು ಮಿತ್ತಿದ ಪ್ಯಾಂಟ್ ವಾರ್ತಿ ಜಿಪ್ ಎಂಚ ವಾಟ ಇರ್ರಲಕ್ಕು ಸಾಲು ಅವೆಂಗಿನ ವರಿದಿನಿ ಕೂಡ ಅವು ಪಂಡ ಅವು ಭಾರಿ ಕಾಸ್ಟ್ಲಿದ ಮಾಲ್ ಕಾಂಜೀವರಂ 2500 ಭಾರಿ ಕಾಸ್ಟ್ಲಿದ ರಡ್ಡು ಮಂಡ್ಯದ ರಡ್ಡು ಬಂದಿದೆ ಹುಚ್ಚ ಭಾರಿ ಕಾಸ್ಟ್ಲಿದ ಮಾಲ್ ಕಾಂಜೀವರಂ ಕಾಂಜಿ ಬಿಂಜಿ 2500 ರೂಪಾಯಿ ಏ ವಾಸನ್ನ ಹಾ ಶೋಕುಂಡು ದೆತ್ತೊಲ್ಲಿ ಏರೆ ಇರೆಗೆ ಇಂದ ಈ ತಮಿಳ್ನಾಡ್ದಾಕಲ್ಲ ಗೊಬ್ಬುಬರ ಹೆಣ್ಣೊಚ್ಚಿ ಕುಂಬಟ್ಟು ಸೀರೆನ್ ಪೂರ ಪತ್ತೊಂದು ಇಡೆ ಬರ್ಪುನು ಕುಡ್ಲಾಗು ಇಂದು ಅಂಚ ಪೊಂಗಟಿ ಸೀರೆ ಮಂಡಟಿ ಸೀರೆ ಒಂದೇ ಮಕ್ಳು ನೀಲಾಡ ಕಂಡ ಕುಂಬಟ್ತೀರ ಹೆಂಗೊತ್ತು? ಎಡ್ಡೆ ಮಾಲ್ ಅವು ಭಾರಿ ಕಟ್ಟದ ಮಾಲ್ ಮಾರ ಬಚ್ಚ, ಬಚ್ಚ. ಏಯ್, ಇಲ್ಲ, ಏಯ್, ಏಯ್. ಎಡ್ಡೆ ಮಾಲಿ ಎದೆ ಎಡ್ಡೆ ಮಾಲಿ ಪತ್ತಲೆ ಮಾಲಿ. ಗಟ್ಟಿನ ಬುದ್ಧಿ ಆಯ್ತು.
ಬನ್ನಡನಿ ಎಣ್ಣ ಬೊಡದಿನ ಸೀರೆನು ಪರ್ತಾರತ್ತ ಮಾರ ಎಂಚ ಬೊಡೆದಿನ ಸೀರೆ ಅಂಚ ಬಿಡ ಬುಡದಿನ ಅಂಚನೆ ಮಗನೇ ಬೊಡದಿನ ಸೀರೆ ಬೊಡದಿನ ಫೇವ್ರೆಟ್ ಸೀರೆ ಫೇವ್ರೆಟ್ ಬೊಡೆದಿನ ಫೇವ್ರೆಟ್ ಸೀರೆ ಬೊಡೆದಿಗೆ ಕೊಡ್ಲಿ. ಫಾಡ್ ಬೇಗ ಫಾಡ್ ಸೈಯಡ್ ಹಾ ಹಾ ಕಾಸು ದೆಪ್ಪು ಹೋಯ್ತದ ಸೀರೆ ಬರ್ತೀನತ್ತೆ ಕಾಸು ದೆಪ್ಪು ಸೀರೆ ಹಾಲು ಬರ್ತೀನಿ ಪನಾಯಡ್ ಈಗ ಪನಾಯಡ್ ಪುನಃ ನೆಪ್ಪರೆ ನನ್ನ ಕುಟುಂಬದ ನಿನ್ನ ಏ 2500 ರೂಪಾ ನಾ ಪೊಂಜೋಲೆಗೆ ತತ್ವತ್ತಿನ ಜಾಗ್ರತೆ ಕಂಪನಿ ವತ್ತದು ಅಂತ ತತ್ತು ಮರ್ಯ 2500 ರಡ್ಡರ ಸಾರ ನನಗೆ ದನಿ ವರ್ಣಗ ಕಿರಿಕಿರಿ ಅನ್ಬೋತಿ ಸೈಯದ್ ಯಾನಂಗಿ ಕೈವಾಡ್ನ ಕರ್ಮಗು ಬರ್ತಿ ಒಂಜಿ ರಡ್ಡರ ಸರ ಬೈಯಬಹುದು ಕುಲ್ಲುಗ ನೆನ್ನಿ ದೋಸಿನಾಗಲ್ಲ ಒಟ್ಟಿಗೆ ಬರ್ತಿ ನಿಕ್ಕು ಪುನಃ ಪಂದಿಗಿಕ್ಲಕತ್ತ ಪೋ ಜಾಗ್ರತೆ ಬರ್ತು ಮಾಡ್ತೀನಿ ನಾ ತಿಕ್ಕಡ ವಸೂಲು ಬಂದ್ಪದೆ ಬಿಡ್ತಾನ ನಮ್ಮ ಚೆನ್ನೈ ಕಮಲ ಉಂಡು ಹಾ ಕಮಲ ಉಂಡು ಇತ್ತ ಸೆಂಟ್ರಲ್ ಉಂಡು ಈ ಸರಿ ಸ್ಟೇಟ್ ಕನ್ನಡೊಂದುಲ್ಲ ಆ ಕಮಲ ಹತ್ತು ನಿಖಿಲ್ನ ಬೀಜ ಫ್ಯಾಕ್ಟ್ರಿದ ಕಮಲ ಕಮಲ ಕೊರಂಟ್ ಕಮಲ ಕೊರಂಟ ಕಮಲ ಅಮ್ಮೇರ್ ಪೆತ್ತಿಯರ್ ಆಮೇಲೆ ಅಶಿಷ ಅಲ್ಲ ಅಪ್ಪೆ ಬೆದ್ದಿನಿ ರಜೆ ರಜೆ ಕಮಲ ರಜೆ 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 ಉಂಟವ್ಯ ನಿಖಿಲ್ನ ಏಪಲ ಈ ರೈಲು ಕೇಂದ್ರ ಇಂಕ ಸಾಕಾತನ್ ಉಲಾಯ್ಡುಲ್ಲ ಹಿಂಗೊತ್ತು ನ್ಯಾ ಬಂದ ರಾಜ್ಯ ಮಾರೆ ಏಯ್ ರಾಜ್ಯ ನೀ ಪೋಡಿ ದೇ ರಾಜ್ಯ ಓ ದೇ ರಾಜ್ಯ ಮಾರೆ ಚೆಕ್ ಸೈತೆ ಹೋಯಿ ವಸನ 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 ఆయన ఆడను లేబైదే వసన ನಿಕ್ಲೆಗ್ ಕಂತ ದೆಪ್ಪನ ಖುಷಿ ಆಪ್ನ ಮಂಗೆ ಮಂತದ ಕಂಡನಿಗೆ ವನ್ನದ ದೆಪ್ಪರ್ ಬಕ್ಕ ಇಂದೇ ಆಯ ಬರೋನುಲ್ಲೆ ಕೊರ್ಲೆ ಕೊರ್ ಇತ್ತು ಒಂಜಿ ಪ್ಲಾನ್ ಪುನ್ಲೆ ವಸನ ದಿಕ್ಕೊಂಜಿ ಎಡ್ಡ ಐಡಿಯಾ ಮಂತ ಹಾ. ಆ ಏಪಲ ಬತ್ತ ಕಾಸು ಗುಪ್ಪದ ವರ್ಮತ ಅಂದು ಸೂಪರ್ ಐಡಿಯಾ ವಾಸುಕ ಐಡಿಯಾ ಹಾ ಆಯ ಬತ್ತದ ಕಾಸು ಕೇನ್ವಿ ಹಾ ಒಯ್ತ ಕಾಸು ಕೇನ್ ಹಾ ಸೀರೆದ ಕಾಸು ಪನ್ಪಿ ಹಾ ಓ ಸೀರೆ ಕೇನ್ ಆಯ್ಕೆ ಬೆಚ್ಚೇರ್ದು ಪನ್ಪೆ ಕಾಸು ದೇತನಂದ ಮುಲ್ಪಾರ್ದು ಪೋಪುಜಿ ಕಾಸು ಬೋಡಕ್ಕೆ ನಾಯನ ಕೈನು ಪತ್ತದು ಅಡೆಗೆ ಅರಬೈಪಾಡು ಕೈ ಬತ್ತಿಯೇ ಒಯ್ತಿಯೇ ಬಲತ್ಕಾರ ಮಂತೆ ಅಪ್ಪಗ ಯಾನ್ ಬತ್ತದ ಇಡೆ ಗತ್ತಿ ಚೆನ್ನೈಗೆ ಕುಡ್ಲಾಕ ನನ್ನ ಬರ್ರ ಲಂಚ ಮನ್ಪನ್ ಎಂಚ ಸೂಪರ್ ಐಡಿಯಾ ನೇ ಪಾಯ್ ಬರ್ನಾಗ ಮ್ಯಾನ್ ಉಳ್ಳಾಡಿ ಗಿಡ ಪನ್ ಹಾ. ಶುರು ಕವ ಓ ಕಮಲ ನೀ ಹಿಂಗೇರ್ಕಿಯಾ ಯಾನಿ ನಾನು ಉಲಾಯ್ ನಾಡ್ನು ಸೈಯಡು ದೆಪ್ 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 ಛೀ ಮಾತು ಉಳ್ಳಿರು ಮೂಲೆನಾ ಏ ಕಾಸು ದೆಪ್ಪ್ಯಾ ಕಾಸು ದೆಪ್ಪು ಹೋಯ್ತ ಕಾಸು ಒಯ್ತ ಕಾಸು ಸೀರೆದ ವಾಸಿರದ ವಾ ಸೀರೆದ ಇಂದ ನಿನ್ನ ಈ ನಾಟಕ ಮಾತ ಎಂಡ ಬರ್ತಿ ಯಾನು ತಮಿಳ್ನಾಡಿಡ್ದು ಇಡೆ ಮುಟ್ಟ ಬನ್ನಗ ಸುಮಾರು ಪುಂಜೋಲ್ಲ ನಾಟಕದ ಒಂದು ಬೈದೆ ದೆಪ್ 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 ದೆಪ್ಪು ಮುತ್ತು ಮುತ್ತು ಕಾಸು ಬೋಡೆನಾ ದಾ ನಿನ್ನ ಈ ಅಡ್ಜಸ್ಟ್ಮೆಂಟ್ಗೆ ಬಗ್ಗುನಾಯೇ ಈ ಮುತ್ತು ದೆಪ್ಪು ಕಾಸು ಮುತ್ತು ಕಾಸು ಬೋಡ ಉಂಡಾ? ಅಯ್ಯೋ ಒಯ್ತೆ ಏನನ್ನು ಒಯ್ತೆ ಏನನ್ನು ಒಯ್ತೆ ಏನನ್ನು ಒಯ್ತೆ ಏನನ್ನು ಒಯ್ತೆ ಅನ್ನಲ್ಲೇ ಬಲೆ ಬಲೆ ಕಿತ್ತಿಮೆ ಕಿತ್ತಿಮೆ ಸೂಪರ್ ಐಡಿಯಾ ವಸನ ವಾಸುನ ಐಡಿಯಾ ಮಂಡಂಚ ಅಂದೆ ಕಮಲ ಇತ್ತ ವಾಸುನು ಬಲಿಪ ಇದ್ದ ನಾನು ಏತ್ ಲಾಭ ಏತ ಅನ್ನಿಕ್ಕಿ ಕಪ್ಪು ಸೀರೆದ ಮಂಜಲ್ ಸೀರೆದ ಒಟ್ಟು ನಾಲರ ಸಾರ ಲಾಭಂಡ್ 4,000 ಲಾಭ ಹಾ ದೆಪ್ಪು ದೆಪ್ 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 ಛೀ ದಾದೆ ವಸನ್ನ ಏ ಏಪಲ್ಲ ಅವೇನದೆ ಅವನ್ನತ್ತಿ ಕಾಸು ತೆಪ್ಪು ನಿಕ್ಕೆ 4,000 ಲಾಭ ಅಂಡು ಐತಿ ಎನ್ನ ಐಡಿಯಾ 2,000 ತಿರ್ನುತ್ತಾಯಿ ವೆಂಕ ಕಮಿಷನ್ ಕಾಸ್ಕೋರು ಕಾಸು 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 ಒಯ್ತ ಕಾಸ್ ಒಯ್ತ ಕಾಸ್ ಕಮಿಷನ್ ಎನ್ನ ಐಡಿಯಾದ ವಾ ಕಮಿಷನ್ದ ಇದು ಸೂರ್ಯಗೆ ಟಾರ್ಚಿ ಇಂದ ನಿನ್ನೊಂದು ಮತ್ತೆ ಎಂಕು ಬರ್ಚಿ ಮರ್ಯಾದಿಡೆ ಕಾಸು ಕೊರಿಯಾ ಕೊರಿಯಾ ಕಾಸು ಕೊರಿಯಾ ವಾಸು ಎಂಕ್ ಬಂಗ ಆಪುಂಡು ಕಾಸು ಬೋಡೆನಾ ಕಾಸು ಕೊರಿಯಾ ಈ ಬೂಜುಂಡೆ ಕಾಸು ಬೋಡೆನಾ ಕಾಸು ಕೊರು ಕಾಸು ಕೊರು ಕಬಡ್ಡಿ ಕಬಡ್ಡಿ ಕಬಡ್ಡಿ
ಎಂಚಿನ ಕಬಡ್ಡಿ ಕಾಪಾಡಿ ಕಾಪಾಡಿ ನನ್ನ ಹೋಯ್ತಂದಲ್ಲೇ ಕಾಪಾಡಿ ಕಾಪಾಡಿ ಹೋಯ್ತಂದಲ್ಲೇ ಕಾಪಾಡಿ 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 ಹೋಯ್ತಂದಲ್ಲೇ ನಾನು ಆನಿ ಬೇಲೆಗೆ ದೀನನೇ ಆಲೋಚನೆ ಮಲ್ದೆ ಈ ಮಲ್ಲ ಮೂಸೆಯಲ್ಲಿ ನಬೆ ದಾದಮ್ಮ ನಿನ್ನ ಎನ್ನ ಪ್ಯಾಕ್ಟಿಡ್ ಎನ್ನನೇ ಪೊಣ್ಣನ ಮಿತ್ತು ಕೈ ಪಾಡು ನಬೈ ಯಾರು ಕೈ ಪಾಡ್ದು ಜದಾನಿ ಬಕ ಯಾನ್ ಎಡ್ಡೆ ಪುಡು ನನಿ ಆಯ್ನ ಎನ್ನ ಬಡಿದಿಗೆ ಯಾನ್ ಒರೀ ಹಸ್ಬೆಂಡ್ ನಿನ್ನ ಬೋಡದಿಗೆ ಒರೀ ಹಸ್ಬೆಂಡ್ ಅದ ನನ್ನ. ಐಕಿರಿ ನಾನು ಬೇಲೆ ಹಿಡಿದು ಮಲ್ತ ಸಸ್ಪೆಂಡ್ ಈ ತಿಕ್ಕವ ಕ್ವಾರ್ಟ್ ಏಪಲ್ಲ ನಮ್ಮ ಫ್ಯಾಕ್ಟ್ರಿ ಆಡು ನಮ್ಮ ಕಂಪನಿ ಆಡು ಬೇಲೆ ಮಲ್ಪಲ ಪೊಳ್ಳೆಗೆ ಮರ್ಯಾದೆ ಕೊರಡು ಇದು ನಮ್ಮ ಸಂಸ್ಕೃತಿ ಏ ಕಮಲ ಲೇಟ್ ಅಂಜೆ ಪೊಯ್ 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 ಬಲ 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 ಓಡಿ ಓಡಿ ಹೋಗಿ ಓಡಿ ಬೇಲಾಂಡು ಬೇಲೆ ಅನಗ ಪೋಣಗ ರೂಲ್ಸ್ ಗೊತ್ತು ಜಾ ಪಂಚ್ ಮಲ್ಪೇರಜ್ಜ ಓ ಅಂದಕ ಓಡಿ ಇದು ದೂರ ಪಂಚ್ ಮಂತ್ ಪಂಚ್ ಒತ್ತಾರನ ಒತ್ತಾರೆ ಮುಳ್ಳು ಯಾನಿ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶ್ರೀ ಶಾಸ್ತಾರ ಕಲಾವಿದರು ಶಾಸ್ತಾವು ಮೊಕಲ್ನ ಕುಸಲ್ದ ಚಾತುರ್ ಪೆಂಚಣಂದಿತ್ತ ತೀರ್ಪುಗಾರಡ ಕೆನಚಿತ್ತನ ಪೊರ್ತು ಗುರುಕಾರ್ಲೆಡ್ ಒರಿಯಾಯನಂಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಚಿಟ್ಟಡ ಹಿಡಿದು ದುಂಬು ಒಂಜಿ ಪೊಲಬ್ ಮಲ್ತೊಲ್ಲೆ ಹೇಮಚಂದ್ರ ಶೆಟ್ಟಿ ಶಾಸ್ತಾವ್ ಪ್ರಶಾಂತ್ ಸಿಕೆ ಶಿವಕುಮಾರ್ ಕಾವೂರ್ ವೈಭವಿ ಶೆಟ್ಟಿ ನೀತಾ ಕಾವರು ಶಾಸ್ತಾರ ಕಲಾವಿದರು ಇನ್ನಿತ ಇಟ್ಟು ಪರ್ಫಾರ್ಮೆನ್ಸ್ ಹೇಮಚಂದ್ರ ಶಿವಪ್ರಕಾಶ್ ಪ್ರಶಾಂತ್ ನಿಖುಲ್ನ ಎಡ್ಡೆತ್ತಂಡು ಆಂಡ ಪ್ರಾಬ್ಲಮ್ ವೈಭವಿಲ ನೀತ ನಲ್ಲ ಎನರ್ಜಿ ಇತ್ತಿಜಿ ಎನರ್ಜಿ ಭಾರಿ ಕಮ್ಮಿ ಆಂಡ್ ಓವರಾಲ್ ಪಂಚಸ್ ಇತ್ತಂಡು ಮಾತ್ರ ಇಡೀಟ್ ತೂಪಿನಾಂಡ ಪಂಡ ವೈಭವಿಲ ನೀತನಲ್ಲ ಥ್ರೂ ಔಟ್ ಇತ್ತಿನ ಇಟ್ಟು ಒಂಜಿ ಎನರ್ಜಿ ಕಮ್ಮಿ ಆಯ್ಲಕ್ಕೆ ಇತ್ತಂಡು ಇಡೀ ಶೋಟ್ ಪಂಚಸ್ ಇತ್ತಂಡು ಕಾಮಿಡಿ ಇತ್ತಂಡು ಮಾತ್ರ ಒಂಚೂರು ಡಬಲ್ ಮೀನಿಂಗ್ಲ ಒಂಚೂರು ಜಾಸ್ತಿ ಆಂಡ್ ಹೇಮಚಂದ್ರ ಪ್ರಶಾಂತ್ ಒಂಚೂರು ಡಬಲ್ ಮೀನಿಂಗ್ ಈ ನೆಟ್ ಜಾಸ್ತಿ ಆಂಡ್ ಒಂಚೂರು ನಿಖಲ ಡಯಲಾಗ್ ಪ್ರಾಕ್ಟೀಸ್ ಹಿಡ್ದು ಹತ್ರ ಒಂಚೂರು ಓವರ್ಲ್ಯಾಪಿಂಗ್ ಪ್ರಾಕ್ಟೀಸ್ ಕಮ್ಮಿ ಆತಂತ ತೋಜುನು ಒಂಚೂರು ಓವರ್ಲ್ಯಾಪಿಂಗ್ ಜಾಸ್ತಿ ಇತ್ತಂಡು ಬೊಕ್ಕ ಮ್ಯೂಸಿಕ್ ಒಂಜಿ ಕರೆಕ್ಟ್ ಜಾಗ ಕುಲ್ಲೊಂದಿತ್ತು ಮ್ಯೂಸಿಕ್ ಒಂಚೂರು ಅಂಚಿಂಚಿ ಆತನ ಓವರಾಲ್ ಪನ್ಪಿನಾಂಡ ಆವ್ರೇಜ್ ಪನೊಲಿ ಪರ್ಫಾರ್ಮೆನ್ಸ್ ಆವ್ರೇಜ್ ಎಂಕುಲು ಶಾಸ್ತಾರ ಪಂಡಿನಾಗ ಎಂಕುಲು ಒಂಚೂರು ಎಂಕುಲ್ನ ಎಕ್ಸ್ಪೆಕ್ಟೇಷನ್ ಒಂಚೂರು ಜಾಸ್ತಿ ಇಪ್ಪುಂಡು ಎಂಕುಲು ಎಕ್ಸ್ಪೆಕ್ಟ್ ಜಾಸ್ತಿ ಮಂತಿತ್ತ ನೆಡ್ದೆ ಎಡ್ಡೆ ಮಾತ್ರ ಇಟ್ ವಾಸ್ ಆವ್ರೇಜ್ ಬಟ್ ನೆಕ್ಸ್ಟ್ ಟೈಮ್ ವಿ ವಿಲ್ ವಾಂಟ್ ಟು ಸಿ ಯು ಬೆಟರ್ ಆಲ್ ದಿ ಬೆಸ್ಟ್ ಸೊಲ್ಮೇಲು ಇತ್ತೆ ವಿಜಯಣ್ಣ ನಮಸ್ಕಾರ ಶಿವಣ್ಣ ಪನ್ಯನ್ ಫುಲ್ ಒಪ್ಪೆ 100% ಶಿವಣ್ಣ ಪನ್ಯನೇ ನಿಕಲ್ನ ಸ್ಕ್ರಿಪ್ಟ್ ಸಾಧಾರಣ ಡೈಲಾಗ್ ರೀಡಿ ಭಾರಿ ಸ್ಲೋ ಇದ್ರೆ ಲೆಕ್ಕ ಬರೋದು ಇಂಚಿನಿ ದಾನಿ ಅಂಚೆ ಪಾತ್ರ ಕಾಮಿಡಿ ರಬ್ಬ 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 ಡೈಲಾಗ್ ಮಾಡೋದು ದಾನಿ ಇಂಚಿನಿ ಅಂಚೆ ಬರೋ ಡೈಲಾಗ್ಸ್ ಅಪ್ಪ ಒಂಚೂರು ಗಮ್ಮತ್ ಹಾಕ್ಬಿಟ್ಟವು ಇಟ್ ವಾಸ್ ವೆರಿ ಸ್ಲೋ ಪಂಚಸ್ ಇತ್ತಿನಲ್ಲ ಇಟ್ಟು ನಿಕಲ್ ಸ್ಲೋ ಡೈಲಾಗ್ ಪಂಡ ಇಟ್ ಪಿಕಪ್ ಅನ್ಪರೆ ಎಂಟೈರ್ ಸ್ಕ್ರಿಪ್ಟ್ ಡೈಲಾಗ್ ಡೆಲಿವರಿ ವಾಸ್ ವೆರಿ ಸ್ಲೋ ಇನ್ನು ಲೆಕ್ಕೋಡು ఒక పూజల రోల్ భారీ కమ్మి ఇస్తుండే అంచదు అట్ లైవ్ అది బయచావు జోక్స్లా ఇత్తినలా అవు తెలకరే బయచి సో ఐ థింక్ ఓవరాల్ అండ్ శివన్న పని లెక్కన ఎవరేజ్ యాక్ట్ నాన్ వెజ్ ఉప్పర బల్లి ప్లీజ్ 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 లెట్ అస్ బీ క్లియర్ ఆన్ దిస్ నిక్లికి పుత హాలప్పుడు ఆయన దియర్న బల్లి అండ్ ద కాన్సెప్ట్ ద నికల్ ఐడియా కాన్సెప్ట్ వాస్ ಗುಡ್ ಮನೆಗೆ ಅವೊಂಜಿ ವರ್ಕಿಂಗ್ ಪ್ಲೇಸ್ ಇಟ್ಟು ಪೊಂಜೋಕ್ಲಿಗೆ ಮಂಗ ಗೊರ್ಪಿನ ಜನಗಳು ಅವು ಕಾನ್ಸೆಪ್ಟ್ ಇಟ್ಟು ಮತ್ತು ಅವು ಲಕ್ಕದ ಬೈಚವು ಸೊ ಇಟ್ ವಾಸ್ ಇನ್ನೆಲ್ಲ ನಿಕ್ಕು ಪ್ರಾಕ್ಟೀಸ್ ಸರ್ ನಿಮ್ಮಲ್ಲಿ ನಿಜದು ನಾನು ತುಂಬ ಪಂಡ್ತೆ ನಿಕ್ಲು ಒಂಚೂರು ಪುದರ್ ಆತಂಡುತ್ತೆ ಅಂಚ ನಿಕ್ಕಲು ಒಂಚೂರು ಟೈಮ್ ದಿತ್ತು ಪ್ರಾಕ್ಟೀಸ್ ಮಾಡ್ಕೊಂಡು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೊಲ್ಮೇಲು ಈ ಪೊರ್ತುಡು ನಂಗೆ ಒತ್ತು ಸಹಕಾರ ಕೊರೊಂದು ಪುಂಚಿತ್ತಿನ ಬೇಕ್ ಸ್ಟುಡಿಯೋ
ಅಂಚನೆ ಆರ್ಗ್ಯಾನಿಕ್ ಗ್ರೂಪ್ ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಕಿನ್ಗೊಳಿ ಮಕ್ಕಳ ಮಾತಿರಗಳ ಸೊಲ್ಮೇನ್ ಪನೊಂದು ಅಭಿನವಲ್ ದಿನ ಕಲಾವಿದರಿಗಳ ತೀರ್ಪುಗಾರರಿಗಳ ಸೊಲ್ಮೇನ್ ಪನೊಂದು ತೂಯಿನ ನಿಕಲಗಳ ಒಂದನೇ ಮಲ್ತೊಂದು ಇನ್ನಿತ ಗಿರ್ದಾಗಪ್ಪ ಸೊಲ್ಮೇನ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.